ಮಾತೆರಿಗ್ಲ ಸೊಲ್ಮೆಲು ಯಾನ ನಿಕ್ಲೆನ ಮೊಕೆದ ಪ್ರಿಯಾಂಕ ಸಂತೋಷ್ ನಾನೊಂಜಿ ಮಿನಿ ವ್ಲಾಗ್ ದೊಟ್ಟುಗು ಯಾನ ನಿಕ್ಲೆನ ದುಂಬತ ಬೈದೆ ಇನಿ ಯಾನ ನಿಕ್ಲೆನಲೆ ತುಂದು ಬೈದೆ ಶ್ರೀ ಸಾರಂತಾಯ ಗರೋಡಿ ಉಳ್ಳಾಯ ದೈವಸ್ಥಾನ ಸಸಿತ್ಲು ಈ ಗರೋಡಿ ಇಪ್ಪುನು ಉಡುಪಿರ್ದು ನಮ್ಮ ಕುಡ್ಲಗು ಪೋಪಿನ ಸಾದಿ ಪಂಡ ಸಸಿತ್ಲು ಪನ್ಪಿನ ಜಾಗಿಡು ಈ ಗರೋಡಿದ ಪುನರ್ ಪ್ರತಿಷ್ಠೆ ಬ್ರಹ್ಮಕಲಶೋತ್ಸವ ಉಂದುವೆ ಬರ್ಪಿನ ಫೆಬ್ರವರಿ 4 2026 ಫೆಬ್ರವರಿ 10 2026 ಮುಟ್ಟ ನಡೆಪೆರಗುಂಡು ಐಕು ಬೋಡಾದು ಜೀರ್ಣೋದ್ಧಾರದ ಕೆಲಸ ಪ್ರಗತಿಡೆ ಸಾಗೊಂದುಂಡು ಆತೆ ಅತ್ತಂದೆ ಜೀರ್ಣೋದ್ಧಾರ ಆಪಿನ ಸುಸಂದರ್ಭಡು ಕ್ಷೇತ್ರಗು ನೂತನವಾಯಿನಂಚಿತ್ತಿನ ಧ್ವಜಸ್ತಂಭ ಪಂಡ ಕೊಡಿಮರ ಪ್ರತಿಷ್ಠಾಪನೆಲ ಆದ್ ಕೊಡಿಮರಕು ಎಳ್ಳೆಣ್ಣೆ ಸಮರ್ಪಣಾ ಸೇವೆಲ ಈ ಊರುದ ಸಮಸ್ತರನ ಅಂಚನೆ ಹಿರಿಯಕ್ಲೆನ ಸಮ್ಮುಕೊಡು ನವೆಂಬರ್ 23 2025 ಡಿಸೆಂಬರ್ 16 2025 ಮುಟ್ಟ ನೆರವೇರಿಕೆ ಆತುಂಡು ಯಾನ್ ಈ ಗರೋಡಿಗ್ ಡಿಸೆಂಬರ್ 2025 ದಾಣಿ ಪೋದಿತ್ತೆ ಕುಶಿತ ವಿಚಾರ ದಾದಂದು ಪಂಡ ಎಂಕ್ಲ ಈ ಒಂಜಿ ಕೊಡಿಮರಕ್ ಎಳ್ಳೆಣ್ಣೆ ಸಮರ್ಪಣೆ ಮಲ್ಪುನ ಭಾಗ್ಯ ಒದಗಂಡು ಐನತ್ ಬೇಗೊಡು ಈ ಗರೋಡಿದ ಬ್ರಹ್ಮಕಲಶೋತ್ಸವದ ನಿಮಿತ್ತ ನಡಪುನ ಕರಸೇವೆದ ಅಂಚನೆ ಕರಸೇವೆಕೆರ್ನ ಫುಲ್ ವ್ಲಾಗ್ ದೊಟ್ಟುಗು ಯಾನ್ ನಿಕ್ಲೆನ ದುಂಬತ ಬರ್ಪೆ ಅದ ಮುಟ ಎನ್ನ ಚಾನಲ್ ತೋಂದು ಪ್ಲೇ ಬೈ ಬಾಯ್.